ಓ ಬೈತಿರಲ್ಲ ಓ ಬೈತಿರಲ್ಲ ತುಂಬಿದ ಓ ನಡಪುಗಳ ಬಳ ಓ ನಡಪುಗಳ ಬಳ ಓ ನಡಪುಗಳ ಬಳ ಓ ಓ ಓ ಮೂಜೆ ಅವು ಅದ ಕಡಪುಡ ಶಬ್ದದ ಬೂಡ ಶಬ್ದದೊಳದ್ದಿ ಅದ ಅದ ಬಳ ನಾನಾಂಡು ಓ ಓ ನಡಪುಗಳ ಬಳ ಓ ಗ್ರಾಮದ ಬಳ ಹಾ ಓ ಗ್ರಾಮದ ಬಳ ಹಾ ಓ ಗ್ರಾಮದ ಬಳ ಹಾ ನೀವು ದಾಟ ಮುಡ್ದಾಗ ಗಮ್ಮತ್ತುಂಟು ಅಜ್ಜನ ಬಲ್ಪು ಅದ ಅಪ್ಪ ಅಜ್ಜನ ಬಲ್ಪು ನಿಗಲು ಸುವೊಂದಿಲ್ಲ ಸುವೊಂದಿಪ್ಪು ಅಪ್ಪ ಏನು ಮುಳೆ ಬೈತಿರ್ಬೇಕು ಅಂಚತ್ತ ಅಜ್ಜನ ಬಲ್ಪತ್ತು ಓ ಓ ನಡಪುಳಗಳು ಎತ್ತೇನು ನಡಪುಳಗಳು ಅದ ಕಡಪುಳ ಹಬ್ಬದ ಬೂಡ ಹಬ್ಬದೊಳದ್ದಿ ಅದ ಓ ನಡಪುಳಗಳ ಬಳ ಓ ನಡಪುಳಗಳ ಬಳ ಇಂಕಟ ಬಣಾದ ಗಿಡದ ಕಲಾಡದ ಮೂಜಿ ಮುಟ್ಟು ತುಂಬದಲ್ಲ ಕಲಾಡದ ಮೂಜಿ ಮುಟ್ಟ ಫಿರಾವಂದಿಲ್ಲ ನಾಳೆ ಮುದ್ದು ಕಂಜಿ ತೆಕ್ಕೊಂದಿಲ್ಲ ಹೆಣ್ಸೂರ ಮುಳ ಬಾರಿಕದ ಮುದ್ದು ಕಂಜಿ ತೆಕ್ಕೊಂಡ ದೇರೋ ಅಂತ ಬತ್ತೊಂದಿತ್ತೆ ಅದ ಉಳ್ಳು ಬಂತಿ ಪಾಡು ಮೇಪ ಹೊಂದಿತ್ತೆ ಅಂತ ಪೋಂದು ಬಣ್ಣಗ ಮಳವಲ್ಲ ಅದ ಎನ್ನಡ ಮಳವಲ್ಲ ಕಣ್ಣು ತೋಜಿಂಡು ಮುಖ ಜಿಂಜಿದ ಸಾಪೆ ಉಳ್ಳೇರು ಮಳವಲ್ಲ ಬೈದ್ಯರು ದೂರ ಉಂಟೇರು ಬೈದ್ಯರು ದೂರ ಅಶುದ್ಧ ಅವನು ಕಾಡ ಕೊರಗೆತ್ತ ಅಂಚೆತ್ತ ಕಾಡ ಕೊರಗೆ ಬಂಡವರ ಅಶುದ್ಧ ಆಟ್ರ ಬೋಂಡ ಅದ ಅಂತ ಊರುಳ್ಳಾಗ್ಲು ಅಂತ ಅದ ಮಾತೆಲ್ಲ ಕೈ ಸೇರ್ತೇರು ಅದ ನೋಡಿದ ಆಯ್ತಾ ಗಮ್ಮತ್ತು ಅಜ್ಜನ ಬಲ್ಪು ಅದ ಏನಾರ್ದ ಮಳವಲ್ಲ ಬಲ್ಪು ಅವಳು ಅವಳು ನೇಲ್ಪುಡ್ತಂದೇವ ಮುಟ್ಪರ ಅಡ್ಡು ಉಂಡು ಅವು ಯಾರಂದು ಅಜ್ಜನ ಬಲ್ಪುದಾಯ್ತು ಅಜ್ಜಕ ಅರಿವುರು ಸತ್ತ ಅಜ್ಜನ ಹತ್ತಲ ಮಲ್ಲ ಬಲ್ಪು ಓ ಅದ ನನ್ನ ಸಂಸಾರ ನಾಳೆ ಮುದ್ದು ಕಂಜಿ ಕೈ ಕಂಜಿ ದೇವರನ್ನು ಬತ್ತು ನಿಪ್ಪಣ ಪೊರ್ತುಡನಗ ಎಂಕಲ್ನ ತರವಾರ್ತ ದುಂಬು ಬರುಡ ಅಜ್ಜಿ ಅದ ಎಂಕ್ಲ ಎಡಬಾಡರು ಕೊರ್ಪದಿನ ಚಡಪೇಜಲ್ಲಿ ಅವರ ದೆತ್ತದೆ ಎಂಕ್ಲೆಗೆ ಅರ್ಥೋತಕಾರಿ ಗಂಧ ಬೂಳೆ ಕೊಡು ನಮ್ಮ ಪ್ರಾರ್ಥನೆ ಅಂಚತ್ತಗಳಲ್ಬಳೆ ಅಂಚತ್ತ ಅಪ್ಪಗ ಏನು ಬರೀ ಬರುವೆಗಳಲ್ಪಳೆ ಅದ ನಿಕ್ಲೆ ಎತ್ತನಡಗಿ ಎಂಜ ಏನು ಬರೋಡ ಜಪ್ಪಡ ಬರ್ತೋಡ ಬರೋಡು ಅದ ಅದ ಅಜ್ಜೆ ಅಂದ್ರೆ ಎತ್ತನಡಗಿ ಅದ ಅಪ್ಪ ಬೇರೆ ಬತ್ತು ಬಾಳೆಗಂಜಿ ಬತ್ತಲೆ ಕೊಡೆ ಬಾಳ ಆ ಸೂಚೊಟ್ಟಿಗೆ ನುಳ್ಳು ಬತ್ತಲೆ ಕೊಡೆ ನಿಂಗ್ಲ ಬೇರೆ ಸರಂಗ ಬತ್ತು ಬರೋಡು ನಮ್ಮ ಪ್ರಾರ್ಥನೆ ಅದ ಬರೀ ಬರುವೆಗಳಲ್ಪಳೆ ಮೂಡು ಚಾಡು ನಂಚಿದನ ನಾಯಿ ಚುಚ್ಚಿನಂದ್ರೆ ಎರುದಲುಂಡೋ ಓ ಕಟ್ಟಬಾರ್ದು ಅದ ಚಾಡು ನಂಚಿದನ ಅದ ಚಾಡು ನಂಚಿದ ನಾಯಿ ಚಾಡು ನಿಪ್ಪಡು ಅದ ಚುಚ್ಚಿನಂದ್ರ ಎರು ಚುಚ್ಚೊಂದು ನಿಪ್ಪಡು ಅದ ಅವಾಗ ಹೆಣ ಸಂಸಾರ ಅದ ನಿಗ್ ಲೆತ್ತರಡೆಗೆ ಏನು ಕಳಕ ಬರಡು ಅದ ಏನು ಬರೀ ಬರುವೆ ಹೂ ಅವಳೆ ಬಣ್ಣಗ ಗಲಲ್ಬಳೆ ಪಲ್ಲಂದಿ ಪಲ್ಲ ಎತ್ತುಂದು ಅದ ಪಲ್ಲಡೆ ಎತ್ತ ಬಣ್ಣಗ ಕಾರ್ದಿಂದ ಕೆಸರಾತುಂದು ಕಾರು ಸುದ್ದ ಉಂಡು ಅದ ಅವೇಲೆ ಕೊನೆ ಯಾಕ ಸಾದಿ ಕಳ ಅನ್ನೋದು ಎಂತ ಸಾದಿ ಕಳ ಇದ್ದೇವೆ ಸಾದಿ ಕಳ ಅಂಚತ್ತ ಅಪ್ಪಗ ಸೀಮೆತ ಲೈಟ್ ಅದ ನಾಸೋಡ 40 ದೇಬೇರು 20 ಉಳ್ಳಾಗ 30 ದುಮತಿ ರಾಮ ಸಪ್ತದ ಮಹಾವಿಷ್ಣು ದೇಬೇರು ಸುಬ್ರಹ್ಮಣ್ಯ ದೇಬೇರು ಅಪ್ಪ ರಾಜನ್ ದೈವ ಅಪ್ಪ ದುಮಾತಿ ಅದ ದುಮಾತಿ ಅಪ್ಪ ಮಾಡ್ಬಿಡಮಲ್ಲ ಅದ ಅಪ್ಪಗ ಪತ್ತು ಸಂಸಾರ ಎನ್ನ ಊರ್ತ ಉಳ್ಳಾಕ್ಲ ದುಂಬುದಿಡ್ತೆ ನಿಕ್ಲಲ್ಲ ಗ್ರಾಮದಾಗ ದುಂಬುದಿಡ್ತೆ ಕಳಕೋತೊಣ್ಬೆ